ಉಜಿರೆಯ ಬ್ರಹ್ಮಕಲಸ ಹಾಂ 50 ವರ್ಷದಿಂದ ಉಜಿರೆಯಲ್ಲಿ ವ್ಯಾಪಾರ ವಹಿವಾಟು ನಡೆಸ್ತಾ ಬಂದಿದೆ. ಹೌದು ಇದು 3ನೇ ಬ್ರಹ್ಮಕಲಸ ನಿಮಗೂ. ಹೌದು. ನಿಮ್ಮ ಏಳಿಗೆ ಉಜಿರೆಯ ಜನಾರ್ದನ ಸ್ವಾಮಿ ಪಡವೆಟ್ಟು ಮನೆತನ ಹೇಗೆ ನೆರವಾಗಿದೆ ಮತ್ತು ಏನ್ ನೆನಪು ಮಾಡ್ಕೊಳ್ಳಿಕ್ಕೆ ಇಚ್ಛೆ ಪಡ್ತೀವಿ ಉಜಿರೆಯ ಬ್ರಹ್ಮಕಲಸ? ಬ್ರಹ್ಮಕಲಶ ಅಂದರೆ ನಮಗೆ ಅದೇ ಅಂದರೆ ನಾವು ಮುಂಚೆಯಿಂದ ಇದರಲ್ಲಿಲ್ಲ ಯಾವುದು ಕೆಲಸ ಎಲ್ಲ ಮಾಡ್ತೇವೆ, ಸಪೋರ್ಟ್ ಮಾಡ್ತೇವೆ. ಹೋಯ್ತಲ್ಲ ವಿಜಯರಾಘವೇರವರು ಆಮೇಲೆ ಒಂದು ಸಮಯ ಆಯ್ಕೆ ಮೊದಲೇ ಪೇರಿದ್ದು ಸುರೇಂದ್ರ ಅಲ್ಲಿ ಹೋಗ್ಬೇಕಾ ಹೋಗೋಣ ಪುನಃ ಜೋಗ್ಲಾಟಿಗೆ ಆಯ್ತು ಇನ್ನು ಮತ್ತೆ ಎಂಕ್ಲಿಗೆ ಹಿಂದಿದ್ದು ಅಂಚೆ ಮತ್ತೆ ಎಂಕ್ಲೆ ದಾನವರೇ ಭಾರಿ ಖುಷಿ ಅಂಚೆನೆ ಎಂಕ್ಲಿಗೆ ಅಂಗಡಿಗೆ ಮತ್ತೆ ಏನು ಮಾಡ್ತಾರೆ. ಎರಡು ಸರ್ತಿ ಎಂಕ್ಲಿ ಇಂಚೆ ಅಲ್ಪ ಒಂದು ದಿನ ಇಂಟ್ರೋಲ್ ಅದು ಬಂದಾಗ ಸಿನಿಮಾ ಸಾಕಿಸಿ ಒಂದು ಅಂಗಡಿ ಏನಂತ ಲೆತ್ತೆ ಇಲ್ಲಿ ಈತ ಬೆಂಕಿಗೆ ತಂಗಡ ಮಿತ್ತಿ ಲೆತ್ತ ಮಾಡಿ ಇಂಚೆನೆ 4 ಗಂಟೆ ಟೈಮ್ ಇಂಟ್ರೋಲ್ ಅದು ಬರ್ತಾನೆ. ಅಪ್ಪ 35 ಪೈಸೆ ಬೇರೆ ಆಪಾಗ ಬೋಲು ಸಿನಿಮಾ ಟಾಕ್ಸಿದು ಆಮೇಲೆ ಅಲ್ಲಿ ಪಡ್ದಪ್ಪ 6 ಲೆಪ್ಪ ಬಂಡಿ ಇಂಚಿಂಚೆ ಮಾಡಿ ಇದು ಅಂಗಡಿ ಜಟ್ಟು ಇಂಕ್ಲಿ ಕೊಡ್ಚಿ ಮಾಡ್ಕೊಂಡ ಅಪ್ಪ ಬಾರಿ ಬಂಗಾತ ದಿನ ಒಂದು ಮಧ್ಯಾಹ್ನ ಇಂಟ್ರೋಲು 35 ಪೈಸೆ ಬೇರೆ ಹೊಡಂಡ కొంచెం ಅಂಗಡಿ ಅಂడి 76 ಅಂಗಡಿ ಅಂడి ಅಂಗಡಿ ಮಾತೊಂದು ಇಂಕ್ಲ ಮ್ಯಾನೇಜರ್ ಮಾತಾಡ್ತಾರೆ ವರ್ಷ ಹಕ್ಕಿಂಜೆ ಪಂಡ ಎನ್ನ ಬಂಗತ್ತು ದಾಗರಲ್ಲಿ ಭಾರಿ ಖುಷಿ ಮ್ಯಾನೇಜರಿಗೆ ಅವ್ರು ಏರು ಎನ್ನ ಎಂಗ್ಲ ಇಡಿ ಅಮ್ಮ ರಂಚ ಬಂಗಾರ ಮಾಡಿ ಅಂಚ ಅಂಚ ನಿಮ್ಮೇಲೆ ಮಾತಾ ಎಂಗ್ಲ ಸಪೋರ್ಟ್ ಇರ್ತಾರೆ. 6 ಅಂಚೆ ಐತಲ್ಲ ಎಂಗ್ಲ ಮಲ್ಪೇದ ಸುರೇಂದ್ರ ಒಂದು ಬೆಳ್ತಂಡಿಲಿ ಎಂತ ಒಂದು ಎಂಚ ಇತ್ತ ಮೇರೆ ಶರತ್ ಮೇರೆ ಆರು ಮಗಿರು ಆರರಿಂದ ಅಲ್ಲಿ ಪಾರ ಮಾಮಿನ ಬುಡು ಕೊಂಡು ಅಂಚ ಜೋಕ್ಲಿಪ್ಪನ ಅನುಗ್ರಹ ಶಾಲೆ ಅಪ್ಪ ಸ್ಟಾರ್ಟ್ ಅಂಚೆ ಮತ್ತೆ ಎಂಕ್ಲಿಗೆ ಅಂಚೆ ಓಡೋನಾಡು ಬುಕ್ಕ ಎಂಕ್ಲಿ ಇಂಚಿನ ಕೇಂದ್ರ ಎಂಕ್ಲಿ ಇವ್ರ ಕೇಂದ್ರ ಹೋಗ್ಬಿಜ ಅವು ದುಡ್ಡು ಅವಡಿಂದ ಅವಡಿ ಎಂಚೆ ಐತೆ ಇಂಚ ಅಂಗಡಿ ಮಲ್ಪ ಮಾಡ್ತೀವಿ ನೀವು ಮಾಡಿದೆ ಅಂಚ ನೀವು ಮಾಡಿದೆ ಮಾಡಿ ಸುರೇಂದ್ರೆ ಮತ್ತಲ್ಲ ಎಂತ ಏನು ನಿಮ್ಮದು ಸಹಕಾರ ದೇವ್ರ ದಯ ಗೊತ್ತಾಯ್ತು ಆಯ್ತು ದುಮ್ಮ ಎಂಕ್ಲಿ ದುಮ್ಮ ಮಂಜಿ ಮಂಡ ಎಂಕ್ಲಿ ಏನು ಮೈನ್ ಕಾರಣ ಮಂಡ ಗಣಪತಿ ದೇವರಿಗೆ ಧರ್ಮಸೋಳು ಅಲ್ಪ ಕಡಲೆ ಬೇರೆನ ಅಪ್ಪ ಫೇಮಸ್ ಕಡಲೆ ಅಲ್ಪ ಅಲ್ಲ ಚರ್ಮಬಿರ್ಲ ಕಡಲೆ ಇಡೀ ಎಂಕ್ಲ ನೀರಿನ ಮಾತು ಪಾಡು ಚರ್ಮಬಿರ್ ಮಾಡೋ ಇಡೀ ಆವು ಪಂಚ ಮಾತು ಐದನೇಕ್ಕೆ ಬರ್ಬೇದಿರಿ ಇತ್ತೇತ ಮಾತು ಎಣ್ಣೆ ಮಾತು ಡೂಪ್ಲಿಕೇಟ್ ಅಂಚೆ ಅಲ್ಪಲ ಭಾರಿ ಮೇರ ಕಾಂಜ ನಮ್ಮೇರ ಬಂದ ಅಂಚೆ ಹೋನಾಗ ತೂಪನ ಮತ್ತು ನಮ್ಮೇರ ಮತ್ತು ಗುಂಡ್ರಾರ ಮತ್ತು ಪಾತ್ರ ಇರ್ತೀರಿ ಇಂಚೆ ಬಂದ ಜೋಕ್ಲತ್ತ ಅಂಚ ಅಲ್ಪಲ ಬೇರೆ ಇದ್ದಿತ್ತು ಅಂಚೆ ಅಲ್ಪ ಛತ್ರಡು ಗಣಪತಿ ಇಲ್ಲಿ ಇತ್ತಲ್ಲ ಆಟ ಬರ್ತಿರತ್ತ ಅಂಚೆ ಅಲ್ಪ ಛತ್ರಡು ಇಲ್ಲಿ ಅಪ್ಪಗೇನು ಅಲ್ಪ ವರ್ಷ ಮಾಡ್ತೆ ಅಲ್ಪ ಗಣಪತಿ ದೇವರನ್ನ ಅಂಚೆನ ಸ್ವರೂಪ ಮಾತೈತಲ್ಲ ನಾನು ಒಂದು ಗಣಪತಿನ ಶ್ರೀ ಗಣೇಶನ್ ಅಲ್ತು ಎನ್ನ ಪೂಜಾರ ಸ್ಟಾರ್ಟ್ ಉಜಿರಾಡೆ ಸಣ್ಣ ಸುರುಕು ಅವೇ ಬೊಂಡದ ಅಂಗಡಿ ಬೊಂಡ ದಿನ 5,000 ಬೊಂಡ ಹೋಗೋದಂಡು ಒಂದು 316 ಬಸ್ ಹೋಗೋದಂಡು ಅಂಗಡಿ ಪಂಚ ಬೇರೆ ದಿನ 5,000 ಬೊಂಡ ಅಪ್ಪ 800 ರೂಪಾಯಿ ಎಂಕ್ಲೆ ಬರ್ಪನ 1 ರೂಪಾಯಿ 10 ಪೈಸೆ ಮಾರನ ಒಟ್ಟು ಒಂಜಿ ಕೆಲವು ಮಾತಾಡ ಇತ್ತುಂಡು ಅಂಚಿ ಮಾತು ಹೋಗ್ಪನ ತಗೊಂಡ ಗುರ್ತಾಗಲತ್ತ ಅರ್ಧ ಬುಧಾರ ಬಂದು ಮಾತ ಹಿಂದಿತ್ತುಂಡು ಅಂಚೆ ನಡ್ತಂತೆ ಮ್ಯಾನೇಜರ್ ಒಂದಿನ ಮತ್ತೆ ಬಂದಿರಿ ಇಂಕ್ಲ ಸಿಂಡಿಕೇಟ್ ಬ್ಯಾಂಕ್ ಅಕ್ಕಿಂಜದಾರೆ ಮತ್ತೆ ಬಂದಿರಿ ಸುರೇಂದ್ರ ನೀವು ಬೇರೆ ಎಂತಾದ್ರು ಮಾಡ್ಬೋದಲ್ಲ ಬೇರೆ ಮಾಡಲಿಕ್ಕೆ ನಮಗೆ ಏನು ಇದಿಲ್ಲ ಅಂತ ಈಗೇನು ಐಸ್ ಕ್ರೀಮ್ ಮಾಡಿ ಎಂತ ಮಾಡಬೇಕು ನೀವು ಎಂತಂತಲ್ಲಿ ಉಡುಪಿಯಲ್ಲಿ ಹೋಗಿ ಮಾತಾಡಿ ಎಂತ ಬೇಕು ಏನಂತನೇ ಕೂಡಲೇ ಪೋಯ ಮನದನ್ನು ಪೋಯ ಪಾತೇರಿ ಪಾತೇರಿದ ನಂಗೆ ಏನಂತ ಆರ್ಲ ಭಯಂಕರ ಇಂದು ಏನಂತ ಭಾರಿ ಖುಷಿ ಅಂದ್ರಿ ಯಾರು ಕೇಂದ್ರ ಮಾತಾ ನೀವು ಕೊಂಕಣಿಯ ಹೌದು ಮಾತು ಪಾತ್ರೆ ನೀವು ಮಾಡಿ ನಿಮ್ಮಂಥ ಒಳ್ಳೇದು ಬಂದು ಯಾರು ಕಂಡಿರಿ ಮಾತು ಹೀಗೆ ಮತ್ತು ಮೆಷನ್ ಮಾತ್ರ ರೇಟ್ ಮಾಡಿರಿ ಬರೆದು ಬರೀರಿ ಇನ್ನು ಶುರು ಕಿಂಚೆನೆ ಮನದ ಮಾತದೆ ಮ್ಯಾನೇಜರ್ ಪ್ಯಾಕಿಂಗ್ ಮನೆ ಬತ್ತೆ ಬಂದೆ ಹೋಗಿ ಬಂದೆ ಮಂಡ ತೋಚ್ಬೆ ಅಂದೇಳಿ ಅದಕ್ಕೆ ಲೋನ್ ಮಾಡೋಣ ಸ್ವಲ್ಪ ಪಡಿಸ್ಬೇಕು ಸ್ಟಾರ್ಟಿಂಗ್ ಲೋ ಆಯ್ತು ಸೋಡದ ಮತ್ತು ಬೇತೆ ಹೆಂಗೆ ಸಪೋರ್ಟ್ ಮಾಡ್ತೀರಿ 110 ರೂಪಾಯಿ ಮತ್ತು ಹೆಂಗ್ಲಿಗೆ ಕೇಂದ್ರದತ್ತು ಇನ್ನಿ ಮಟ್ಟಲ್ಲ ಹಾಕ್ಲೆ ಮಲ್ಪ ಮಾರ ಅಂಚ ಸಪೋರ್ಟ್ ಅಂತ ಒಂದೊಂದು ಸ್ಟೆಪ್ ಅಂಡಿ ಅಂಚೆ ಇಂಕ್ಲು ಹೋಗಿಂತ ದೇವಸ್ಥಾನ ಉಂಡತ್ತ ಇಂಕ್ಲು ಸುರುಕು ಹೋಗ್ಯದ ದೇವಸ್ಥಾನಕ್ಕೆ ಸುರುಕು ಇಂಕ್ಲು ಅಲ್ಪ ಒಂದತ್ತಿ ಇಂಕ್ಲು ಮುಂಡ ಆ ದೇವರನ್ನ ಒಂಜಿ ದುಂಬುಂಜಿಲ್ಲ ಅಂಚ ಸ್ಟೆಪ್ ಬೈ ಸ್ಟೆಪ್ ದನಿ ಕುಲ್ಲು ಅಂಚನೆ ಯಾನ್ ಬಂಡ ಭಾರಿ ಎಡ್ಡೆ ಮತ್ತು ಇಂಚಿತನ ಇಂಚ ಪನ್ಪೆದಿರಿ ಕೆಲವು ಇಂಚೆ ಐತ ವಿಷಯ ಪನ್ಪೆದಿರಿ ಗೊತ್ತಾಯ್ತು ಆರ್ನ ಕೆಲವು ವಿಷಯಕ್ಕೆ ಬಂಟ ಇಂಕ್ಲು ಬಾಗಿ ಆತ ಬಾಯ್ಕೊಂಡ ಹಿಂದೆ ತತ್ತಿ ದುಡ್ಡು ನೆತ್ತತ್ತು ಎಂಚನ ಇತ್ತಂಗೆ ಕೊಂಚ ಅರ್ಜೆಂಟ್ ಉಪಕಾರ ಅವಡು ಎಂಚ ಅವು ಆತನ ಅವು ಕೆಲವು ಮಾತೊಂದು ಎಲ್ಲಿ ಸಂಗತಿ ಇಂದಾಪಡು ಕೊಂಡ ವಿಶ್ವಾಸ ಬರ್ಮ ಇಟ್ಟು ದುಡ್ಡು ಹತ್ತಿ ಇತ್ತೆ ಮಾತ್ರ ದುಡ್ಡು ವಿಶ್ವಾಸ ಬೇಕಾದ್ರೆ ಟಿಪ್ ಟಾಪ್ಡು ಮಲ್ಲ
ಅಂಚೆ ಅಪಗಂಚದು ಕಾಲೇನ ಇಂಚೆ ಬುದ್ಧಿರು ಹೆಂಚಿನ ಇಟ್ಟು ಬಂದು ಮಾರ್ಪೆ ಇಂಚ ಮತ್ತು ಅಂಚ ಮತ್ತು ಐಡಿಯಾ ಇತ್ತೇ ಉಂಡದು ಆ ವೈಟ್ 5 ಸ್ಟಾರ್ ಪೋಪೆ ಅಂಚ ಅಂದರೆ ಡಿಪೆಂಡ್ ಪಂಪುನೆ ಎನ್ನ ತೂಪಿನ ಲೆಕ್ಕ ಅಂಚೆ ಬ್ರಹ್ಮ ಕಲಿಸಿ ಶುರು ಕಾನಾಗ ಅಂಚನೆ ಎಂಕ್ಲ ಅಪ್ಪ ಫಸ್ಟ್ಗೆ ಎಂಕ್ಲ ಆತ ಬೇರೆ ಮಾಲ್ತೆ ಫಸ್ಟ್ ದಕ್ಕೆ ಎರಡನೇದಕ್ಕೆ ಐಸ್ ಕ್ರೀಮ್ ಅಂಗಡಿ ಬಂದರೆ ಮುಲ್ಪ ಮಾಡ್ತಾತ ಅಪ್ಪಾಗ ಅಲ್ಪ ಸ್ಟಾಲ್ ಮಾತ ಪಾಡ್ಯ ಒಕ್ಕ ಇಂಚೆ ತನ್ನ ಸುರುಕು ದನಕೊಂಡು ಫಂಡ್ಸ್ ಆದಾಗ ಆರು ಎಣ್ಣೆ ಮೊಟ್ಟೆ ಇಂಚೆ ಎಜ್ಜಿ ಅಂತಿದ್ದೀರಿ ಎಂಕ್ಲ ಅಂಚೆ ಕೇಳಿದ್ಯಾ ಇಂಚೆ ಸಪೋರ್ಟ್ ಅವೇ ಇಂಚೆ ಇಂಚೆ ಫಂಡ್ ಇಂಚೆ ಜಾವ ಇಂಚೆ ನಡಿ ಬರೆದು ಬತ್ತೊಂದು ದೀಪ ಹೊತ್ತವಳು ಅಂಚೆ ಮತ್ತು ಎಂಚೆ ಐತಲ್ಲ ಆರು ಅವಡಕ್ಕೆ ಇಲ್ಲಾಡಬಹುದು ಎಂದು ಮಾತ್ರ ಒಂದು ಸಪೋರ್ಟ್ ಇಂಪ್ರೂವ್ಮೆಂಟ್ ಮುಲ್ಪ ಮೈನ್ ಉಂಡತ ಉಜ್ಜಿರಡಿ ಮಾತ ಪರವರ್ದಕ್ಕೂ ಬರ್ಬೋದು ಗೊತ್ತಾಯ್ತಾ ಅಪ್ಪ ಭಯಂಕರ ಹಳ್ಳಿ ಬಂಡ ಎನ್ನ ಒಂಜಿ ಬೊಂಡದ ಅಂಗಡಿ ಸೋಡಸೆ ಬೊಂಡ ಅಂಚ ಬೇತರ ಉಂಡು ಬೇತ ಬೊಂಡ ಮಾತ ಅಪ್ಪ ಇಜ್ಜಿ ಬೊಂಡ ಒಲ್ಲ ಅಂಚಿನ ಪಾಡ್ನಕ್ಲು ಇಜ್ಜೇರು ಒಲ್ಲ ಪಾಡ್ನ ಜೈನ್ ಪಾಡ್ದು ಅಂತ ಎಲ್ಲಿ ಅಂಗಡಿ ಎಂಕ್ಲೇರ್ ಬಂಡ ಈ ಕಾಲೇಜಿ ನಾವಟ್ ಮಾತ ಇರ್ತಾರೆ ಶಾಲೆ ಬೊಕ್ಕಾರೆ ಕಾಲೇಜ್ ಬೈನ ಕಾಲೇಜ್ ಆಗಿ ಬೊಕ್ಕ ಅక్కడ ಮತ್ತೆ ಎಂಕ್ಲಿಗೆ ಮತ್ತೆ ಫುಲ್ನಾಗ ಒಂದು ಪಾತ್ರ ಮಾತಾಡ ಕೆಲ ಮತ್ತೆ ಎಂಕ್ಲಿಗೆ ಕಾಲೇಜ್ ಹೋಗಲ್ಲ ಬೊಕ್ಕ ಇನ್ನು ಮತ್ತೆ ಎಂಕ್ಲಿ ಫುಲ್ಲು ಮ್ಯಾನೆ ಮಾಸ್ಟ್ ನಕಲ್ನ ಮತ್ತೆ ಇಡೀ ಮಲ್ಲಕ್ಕನ ಕೆಲವು ಮತ್ತು ಕುಡ್ಲಾದ ಮಾತ್ರ ಇಡೀ ಗೋಡೆ ಗಟ್ಟ ಬೋಪನ ಮತ್ತು ಎಂಕ್ಲಿ ಸೋಡಸರ್ ಬರ್ತದೆ ಫೇಮಸ್ ಅದು ಅಲ್ಪ ಒಂದು ತೋರಿಸ ಮಾಡ್ತಾರೆ ಕಾರಿ ಅಂಚೆ ಬೊಕ್ಕ ಗೊತ್ತುಂಡೆ 4 ಜನ ಸೇರಿ ಬರ್ಪಿರತ್ತೆ ಅಂಚೆ ಅಲ್ಪ ದೇವರ ದಯಲ ಐತಂಡು ಊರ್ದಕ್ಕನ ಆಶೀರ್ವಾದ ಐತಂಡು ಅಂಚೆ ಕಲ್ತು ಮತ್ತೆ ಇಂಪ್ರೂವ್ ಮಾಡ್ತಾ ಅಂದ್ರಿ ವರ್ಷ ಬೇಕು ಅಂದ್ರಿ ಇತ್ತೆ ಅಂಡ್ ಪಂಡ್ರೆಜ್ಜಿ ಮಂಡ ಎಂಕ್ಲಿ ನೆನಪನ್ನ ವಿಷಯ ಈ ತಟಂಗ್ಲಕ್ಕೆ ಎಂಕ್ಲು ನೆನಪರ್ಲೆಜ್ಜಿ ಅಥವಾ ಪಂಡನೆ ಅಂಚೆ ಮತ್ತು ಓ ವಿಷಯ ಇಲ್ಲ ಉಜ್ಜಿರಾಯ ಪಂಡ ವಜ್ರ ಆಪಣಂದು ಏರ ಪಂತಿರ್ಗೆ ಎನ್ನ ಕೆಪಿಗೆ ಬುರ್ದುಂಡು ಏರನೆಕ್ಲ ಗೊತ್ತಿಜ್ಜಿ ಅಂಚೆ ವಜ್ರ ಆಪನ ಅಂದಾಜುಂಡು ಸಮ ಊರ್ದಕ್ಲು ಸರಿ ಇತ್ತಂಡ ಊರ್ದಕ್ಲು ಸರಿ ಮಲ್ಪನ ಬಂಗೊಂಡ ಎನ್ನ ನೆಟ್ಟ ಪ್ರಕಾರ ಬಂಡ ಒರಿ ಅಂಕ ಎದುರು ಮಾಡ್ಪೆ ಬಂಗ ಪಿರೋಡು ಬೇತ ಮಾಡ್ಪೆ ಅಂಚಿತ ಅವಡ ಇಡೀ ಮಾತ ಊರುಂಡು ಉಜರಡುಂಡತ್ತು ಓ ಊರು ಪಂಪನಾಗ ಉಂಡು ನರಮಾನಿ ಪಂಪನಾಗ ಉಂಡು ಗೊತ್ತಾಯ್ತಾ ಯಾಕೆ ದೇವ್ರ ಬಿರಲಿ ಐನ್ ಕೊರ್ನೆಟ್ಲ ಇಂಚೆ ರಡ್ಡು ಆಯ್ನ ಮರ ಅಪ್ಪ ಇಂಬೆ ಇಂಕಿ ತೋಚ್ಬೇಕು ಕೊಂಚ ಅವು ತೋಜು ಆಯ್ತು ತೋಜು ಐನೇನು ತೂಪುನ ಏನು ಆಯ್ಕೆ ಬಂಡೆ ಅಂದೆ ಹಿಂದೆ ಇಂಚೆ ತೋಚ್ಬೇಕು ಇನ್ನು ಮಾಡ್ತಾನೆ ಎಂಕಿ ತೋಚ್ಕೊಂಡು ಅವು ಪಂಪು ಜೀರಿಲ್ಲ ಆತಾ ಅಪ್ಪ ಐನು ಗೆರೆ ಪೊಡಿ ಅನ್ನ ಆಯ್ ಪಂಡೆ ಎನ್ನ ಇಂಚಿನ ಹಣೆ ಬರ ಅಂದು ಗ್ಯಾರಂಟಿ ವಜ್ರ ಆವಡೆ ಎಂಕ್ಲಿಂಚ ವಜ್ರ ಯಾಪನ ಆವಡಿತ್ತು ಏನು ಪಂಡಿ ಜನ ಈತ ನಿಕ್ಲಿತ್ತೆ ಎಡ್ಡೆ ಮನಸ್ಸು ಬತ್ತದ ವಾಲ್ ಪೋಯಿಸದೆ ಬಿಳ್ಳೆ ತೊಡ್ರಿ ಈ ತಾಯ್ಪೇನೆ ಅಂಚೆ ಇಂಚ 6 ಅಂಚಿತ್ತು ನಿಂಜ ಮಾಡ್ತೀರಿ ಆ ಐಡಿಯಾ ಬತ್ತಿ ಅಲ್ಲಿ ಇದು ಆತು ಗಡೆ ಹೋಗ್ಬೋದು ಇದು ಗಿಂಜ ಇಟ್ಟು ಲಾಭ ಉಂಡು ಎಂಕ್ಲು ಲಾಭ ಹೋಗ್ಬೋದು ದೇವರ ಬಂಜಿ ಗಿಂಜ ಎಂಕ್ಲಿಗೆ ಇಲ್ಲ ಅಂಚೆ ಎಂಕ್ಲು ಆ ಸ್ಟೇಜ್ ಆ ಎಡ್ಡೆ ಹೊಡೆ ನೆಂಕ್ಲು ಮನಸ್ಸಿನ ಕೊಟ್ಟು ಅಂಚೆ ಏನು ಸಪೋರ್ಟ್ ಮಾಡ್ತಾರೆ ಎಷ್ಟೋ ಜನ ಎಡ್ಡೆ ಆಗ್ತಾರೆ ಎಂಕಿ ಗೊತ್ತುಂಡು ಅಕ್ಲೆ ಮರತಿಪ್ಪು ಪಂಡ ಏನು ಕಡಕ್ ಓಲ ಏನು ಒರೆಗುಂಡತ ಏನು ಅಮ್ಮೇರೆ ಒಂಜಿ ಬುಂಡ ಬೇರೆ ಅಡ್ಡ ಪೂರ್ನೋಡು ಅಮ್ಮೇರೆಗೆ ಅಪ್ಪ ಇಲ್ಲ ಯಾಕೆ ಇನ್ನಿಕ್ಲಾನೆ ಸುರುಕು ಹೋಗ್ನೋಡು ಬುಲ್ಪು ಲಕ್ಕನವ್ರು ರಾತ್ರಿ ಜಪ್ಪನವ್ರು ಅಮ್ಮೇರ ಲಪ್ಪನ ಮಲ್ಪ అయితే ಜೋಕ್ಟ ಬಂದು ಬಾಬಿ ಅಷ್ಟತ್ತು ಮಲ್ಪುಂಡು ಈಜು ಬೇತೆ ಮಾತ ಭತ್ತದ ಹೋಗೋಣ ಇದು ದುಡ್ಡು ಬರ್ಬೋದ ಅರ್ಧ ಗಂಟೆ ಒಳ್ಳೆ ಮಾತು ಹೋಗ್ಬಿಡು ಇಂಗ್ಲೇ ಗೊತ್ತಿಲ್ಲ ಆಯ್ತಾ ಅಂಚೆ ಭತ್ತ ಹೋಗೋಣ ಎಂದು ಮಾತ ಎನ್ನ ಅಮ್ಮೇರು ಬಂತು ಏನು ತಿನ್ಕೊಂಡು ಮತ್ತೆ ಯಾನು ನನ್ನ ಜೋಕು ತಿನ್ಪೇರಿ ಮಕ್ಕಳು ಸಾರಿ ಮಾತ್ರ ನಾಲ್ಕು ಜೋಕು ತಿನ್ಪೇರಿ ಗೆ ಎಂಕ್ ಮನಸ್ಸುಂಡು 90% ಮನಸ್ಸುಂಡು ಎಂಕ್ ಅಂಚೆ ಆತಂಡು ಎನ್ನ ಅಮ್ಮೇರಿ ಎನ್ನೆಲ್ಲ ಕೊನೆ ಬಂಡ ಯಾನು 2 ಜನ ಅಂದತೆ
ಆರ್ಲಂಚ ಕಡಕ್ ಒಂಜಿ ಎಣ್ಣೆ ಉಂಡತ್ತ ಇಂದು ಇಜ್ಜಂಡ ಒಣಸಿಜ್ಜಂಡ ಅಂಜೆತ್ತು ಕೊರ್ದು ಅಂಚಿತ ಮಲ್ಪದೇ ರೀ ಏನೆಲ್ಲ ತೂತೆ ಮರ ಎಂಕ್ಲೆಗೆ ಇಜ್ಜಂಡ ಎಂಕ್ಲೆ ಕೆಲವು ಮತ್ತಂಚೆ ಎಲ್ಲಿ ಪುನಗ ಏನು ಜವಲ ಹಂಗ ಇಲ್ಲದ ಎಂಚನ ಕೊಂಡು ಪುನಃ ಬೈಯಾಗಿ ಮತ್ತೆ ರಡ್ಡು ಕಿಸೆಲ್ ಮಾತ ಪಾಡುವ ಏರ್ಲ ಮತ್ತೆ ಅಂಜೆತ್ತು ಕೊರ್ಪೆದ ಇಲ್ಲೆಲ್ಲ ದಾಯಗನಿಗೆ ಏನಿದ್ದೀರಿ ಈ ದಾಯ ಕೊರಿಯ ಉಂಡ ಅಂಚಿತ ಎಂಕ್ಲೆ ಅಮ್ಮೇರ ನಾವು ಮಾತ್ರ ಬುಚ್ಚಿ ಎಂಚ ಉಜಿರೆಗೆ ಮಾತ್ರ ಲೆಪ್ರಿ ಮಾತ್ರ ಬ್ರಹ್ಮಕಲಶ ಬರೋಡು ಬರಡೆ ಹಾಂ ಹತ್ತು ಮಾತ್ರ ಧರ್ಮಸ್ಥಳ ಇದಕ್ಕೆ ಉಜಿರದ ಬ್ರಹ್ಮಕಲಶ ಮಾತ್ರ ಬರಡು ಗೊತ್ತಾಯ್ಯ ನನ್ನ ಲಾಯಕ್ಕೆ ಬಂದು ಸಪೋರ್ಟ್ ಮಾಡ್ಬಿಡು ಮತ್ತು ಕೆಲವು ಮಾತ್ರ ಫಂಡ್ರಿಂಗ್ಲಿಗೆ ಬರ್ತಿದ್ದೆ ಬೇಡ ಅವು ಓಕೆ ಇದು ಬಾವುಟ ಏನಿದೆ వెంకి గుర్తు అవు దుంగ భంగ పడుకున్నత్తం ಪಣ್ಣನೇ ಡಗೆರಪ್ಪು ಬಟ್ ಹಿಂಗೆ ಸುಳ್ಳು ಪಂತೆ ಪಂಡ ಇತ್ತು ಸುಳ್ಳು ಪಂಡದು ಸುಳ್ಳು ಇದೆ ಯುಗ ಗೊತ್ತಾಯ್ತು ಎಂಕ್ಲೆ ಸುಳ್ಳು ಪಂಡ ಅಗತ್ಯಜಿ ಮಲ್ಲ ಜನರ ಅಗತ್ಯಜಿ ಸುಳ್ಳು ಪಂಡದು ದೇವರ ರೆಕಾರ್ಡ್ ಅವರ ಬಲ್ಲಿ ಇದು ಏನಕ್ಕೆ ಸುಳ್ಳು ಪಣ್ಣಲಿ ಒಂದು ಮಲ್ಲ ಜನ ಅಂಚ ಇಂಚ ಎಲ್ಲ ಅಲ್ಪೇನೆ ಇತ್ತು ಬಂಗ ಅಲ್ಪೇನೆ ಉಲ್ಲೇನೆ ನಮ್ಮ ಮನಸ್ಸು ಓ ಎಡ್ಡೆ ಡಿಪ್ಪೇನು ಉಲ್ಲೇನೆ ಅಜ್ಜಿ ಆಗಿದೇವರು ಆಯ್ತಾ ಅಂಚ ಅಂಚ ನಮ್ಮ ಬೇತ ಅಲೆಜ್ಜಿ ಧನ್ಯವಾದ